ಹಲೋ ಗಾಯ್ಸ್, ವೆಲ್ಕಮ್ ಟು ಮೈ ನ್ಯೂ ಲಾಗ್. ಮತ್ತೆ ಲಂಚಲ್ಲರ್ ಮಾತೆಲ್ಲ ಸೌಖ್ಯ ಅನ್ನಂತದೆ ಎಲ್ಲ ಸೌಖ್ಯ. ಸೊ ಇನಿ ಮದಿಮೆ ಪೂರ ಮುಗಿದು ಒಂಜಿ 2 ವಾರದ ಬುಕ್ಕ ಲಾಗನ್ ಮಂತೊಂದುಲ್ಲೆ ಮಸ್ತಿಕ್ ಪೋಯೆ ಆ್ಯಂಡ್ ಲಾಗ್ ಮಲ್ಪರಾಜಿ ಕಂಟೆಂಟ್ ಇತ್ತುಂಡು ಬಟ್ ಏನು ಲಾಗ್ ಮಲ್ತಜಿ ಪಂಡ ಇತ್ತನ ಲಾಗ್ನೆ ಏನು ಪಾಡ್ದಿಚ್ಚಂಡು. ಸೊ ಅಂಚದು ಇತ್ತೆಲ್ಲ ಏನು ಮದಿಮೆದ ಮತ್ತು ಲಾಗ್ ಪಾಡೊಂದಿಲ್ಲ. ಇನಿ ಒಂಜಿ ಲಾಗ್ಲ ಪಾಡ್ರುಂಡು ಇಕ್ಕಲಕ್ಕೆ ಏನೊಂದುಲ್ಲೇರು ಮದ್ಮೆ ಆತುಜ ಬಂದು ಮದಿಮೆ ಆತುಂಡು ಬಟ್ ಲಾಗ್ ಪಾಡ್ನ ಒಂಚೂರು ಲೇಟ್ ಆದಿತ್ತನು ಗೊತ್ತಿಪ್ಪು ನಿಕ್ಲಿಗೆ ಇಲ್ಲಡು ಬೇಲೆ ಮತ್ತು ಆನಗ నాకు ಪುರ್ಸೋದಿಪ್ಪು ಜೊತೆ ಎಡಿಟ್ ಮನ್ಪೆರ ಮತ್ತು ಟೈಮ್ ಇಪ್ಪುಜಿ ಪಣಕ್ಲೆ ಜರ್ಪನೆಗನೆ 2 ಗಂಟೆ ಮೂಜರೆ ಮತ್ತು ಅವೊಂದಿತ್ತಂಡು. ಐನೆ ಡೆಟ್ಲ ಇಂಕ್ಲಿಗೆ ಇಂಕ್ ಅಮ್ಮಗೆ ಮತ್ತು ಜ್ವರ ಮತ್ತು ಬತ್ತದು ಸರಿ ಇಜ್ಜಂಡು ಅಂಚ ಒಪಾಸಿಯಾನು ಲೀವ್ ತೆತ್ತೊಂಡೆ ಪಂಡ ಪೂರ ಸರಿ ಆವಂದಿ ಪೋಪುನ ಬುಡ್ಚಿ ಬಂದು ಇತ್ತೆಲ್ಲ ಅದೇ ನಿತ್ರನ ಪೂರ ಆವಂದಿ ಬಿಡು ಪಂಡ ಪೂರ ನೀಟೀಕ ನಿದ್ರೆ ಗಜ್ಜರ್ನತ ಹಿಡ್ದಕ್ಕ ಬೇಲೆ ಮತ್ತು ಮಲ್ತೊಂದು ಒಂದು ಜ್ವರ ಮತ್ತು ಬತ್ತಿತ್ತು ನಮ್ಗೆ ನಿತ್ರನ ಪುನ ಅಂಚ ಮತ್ತು ಅವೊಂದಿತ್ತಂಡು. ಸೊ ಅಂಚ ಇತ್ತೆ ತೊಂದರೆ ಇಜ್ಜಿ ಇತ್ತೆ ಒಂಚೂರು ಪೂರ ಕ್ಲಿಯರ್ ಆದಂಡು ಅಂಚ ಲಾಗಲ್ ಆತಿ ಮುಗಿಯೊಂದು ಬತ್ತನು ಮದ್ಮೆದ ಮತ್ತು ಅಂಚ ಇತ್ತು ಒಂಜಿ ಲಾಗ್ ಮಲ್ಪಗ ಬಂದಾಂಡು. ಇನ್ನಿ ಸಂಡೇ ಅಂಚ ಏನು ಪೋತುಜಿ ಬೆಳಿಗ್ಗೆ ರಜೆ ಅಂಚ ಒಂಜಿ ಲಾಗ್ ಮಲ್ಪಗ ಬಂದಾಂಡು. ಬೊಕ್ಕ ಏನು ಕನ್ನಡ ಯೂಟ್ಯೂಬ್ ಚಾನಲ್ ಬರತ್ತಿತ್ತು ಅದು ಐನು ಡಿಲೀಟ್ ಮಂದಿತ್ತು ಐಟಿ ಇತ್ತು 300 ಸಬ್ಸ್ಕ್ರೈಬರ್ ಆದಿತ್ತಿರು ಅಂಡ್ ಏನು ಡಿಲೀಟ್ ಮಂತೆ ಅದೇ ಬಂಡ ಬುಕ್ಕ ಏನು ವೀಡಿಯೋ ಪಾಡ್ನಾಗ ಲೇಟ್ ಆಗೊಂದಿತ್ತು ಅಂಚ ಲೇಟ್ ಆದ ಬುಕ್ಕ ವ್ಯೂಸ್ ಡೌನ್ ಅಂಡು ಬುಕ್ಕ ಬುಡ್ಚಿಂದಂಡು ಆಯ್ನ ಫುಲ್ ಡಿಲೀಟ್ ಮಂತ್ ಪಾಡಿ ಬುಕ್ಕ ಇತ್ತೆ ಕೂಡ ಒಂಜಿ ಚಾನಲ್ ಕ್ರಿಯೇಟ್ ಮಂತದೆ ಬಟ್ ಈಗ ಲಾಗ್ ನಲ್ಲ ಪಾಡ್ದಿಜ್ಜಿ ಚಾನಲ್ ಕ್ರಿಯೇಟ್ ಮಂತದ್ದು ಮೇ ಬಿ 1 ಮಂತ್ ಆಂಡು ತುಜುಂಡು ಪಾಡುಡತ್ತೆ ನೀ ತೂಡು ಒಂಜ ಲಾಗ್ ಮಲ್ಪೊಡು ಬಂದುಲ್ಲೆ ಅಂಚಿತ್ತೆ ಬೇಲೆ ಮಾತ ಆದಿ ಅನುಕೂಲನ ಲಾಗ್ ಮಲ್ಪರಿ ಜನ ಬೇಲೆ ಅಂತ ಒಂದು ಆಪುಜಿ ಬುಕ್ಕ ಆ ಬೇಲೆ ಮಲ್ತಿ ಬುಕ್ಕ ಲಾಗ್ ಮಲ್ಪನವೇ ಮರತ್ ಪೋಹ್ನು ಬಚ್ಚಿದು ಬೇರೆ ರೀಲ್ಸ್ ತಗೊಂಡು ಒಂದಿಪ್ಪು ಅಂಚ ಇತ್ತೆ ಪೂರ ರೀಲ್ಸ್ ಬುಲ್ಲ ತೂದಾಂಡು ನೆಟ್ಟಿಲ್ಲ 50% ಖಾಲಿ ಅಂಡು. ಸೊ ಅಂಚದು ಇತ್ತೆ ಲಾಗ್ ಮಲ್ಪರ ಕುಲ್ಲುನೇನ ಬುಕ್ಕ ಇನ್ನಿದಾಲ ತೋಜಿ ಬೇರೆ ಇತ್ತೆ ಕಂಟೆಂಟ್ ಇತ್ತು ಮರಣಿ ಅಕ್ಕನಗ್ಲು ಒಂಜಿ 4 ಸರ್ತಿ ಬತ್ತಿರು ಹಿಡ್ದಕ್ಕ ಅಕ್ಕ ಬಾವ ಅಂತ ಬತ್ತಿತ್ತಿರು ಬುಕ್ಕ ಏನು ಚಿಕ್ಕಿನಡಿ ಅಕ್ಕನಗ್ಲು ಒಟ್ಟಿಗೆ ಸಮಾನ ಬೋದಿತ್ತೆ ಪಂಡ ಒಂಜಿ ದಿನ ದುಂಬಿ ಬೋದಿತ್ತೆ ಚಿಕ್ಕಿ ಬಲ ಬಂದಿತ್ತೇಳು ಅಂಚ ಡೇ ಬೋದಿತ್ತೆ ಹಿಡ್ದಕ್ಕ ಟೆಂಪಲ್ ಮತ್ತು ಬೋಯ ಏನು ಅಕ್ಕ ಬಾವ ಮತ್ತು ಸೊ ಇನ್ನು ಮತ್ತೆ ಏನು ಲಾಗ್ ಮನ್ಪೆ ಆಯ್ಜಿ ಪಂಡ ಬಾವ ಗೊತ್ತು ಏನು ಲಾಗ್ ಮನ್ಪೆ ಬಂದು ಬಟ್ ಯಾಕಲೆ ಇತ್ತು ಸರಿ ಆಪುಜಿ ಒಂಚೂರು ಟೈಮ್ ಬೋರ್ಡ್ ಹಾಕೊಂಡು ಬುಕ್ಕ ಹಿಡಿಗ್ಲ ಬತ್ತದು ಹೊಲ್ಟದಿತ್ತಿರು. ಸೊ ಅಂಚದು ಸೊ ಅಂಚ ಲಾಗ್ ಮತ್ತು ಮನ್ಪೆರಾಗ ಸರಿ ಕಟ್ಟ ಆಯ್ಜಿ ಬಟ್ ಕಂಟೆಂಟ್ ಇತ್ತು ನಿಂಗೆ ತುಕ ನಾನು ತುಂಬಗೂ ಕಂಟೆಂಟ್ ಇಜ್ಜಲ್ಲ ಕಂಟೆಂಟ್ ಮಂತಂತ ಏನು ಲಾಗ್ ಮಲ್ಪೆ ತುಕ ಇನ್ನು ಬುಡ್ಬುಗೆ ಇಂಕ್ಲಿಗೆ ಚಾಗ್ ಇಂದು ಮಂತದ ಅದೇ ರೊಟ್ಟಿ ಐಕ್ ರೊಟ್ಟಿಗೆ ತುಪ್ಪ ಬಾಡಿ ತಿಂತನ ಮಸ್ತ್ ತುಪ್ಪ ಮರಣಿ ತುಪ್ಪದ ಕಾರ್ಯಕ್ರಮಗ ಆಣ ಕೊಡಿರ್ದು ತುಪ್ಪ ಕೊಂತಿತ್ತಿರು ಅವು ಕೊಂತಿತ್ತಿರು ಬುಕ್ಕ ಚಿಕ್ಕಿಲ್ಲ ಮರಣಿ 2 ಗೊಂಡೆ ತುಪ್ಪ ಕೊಂತಿತ್ತಿರು ಆ ಚಿಕ್ಕಿಗೊಂದನ ಖಾಲಿ ಆತನ ಬಣ್ಣ ಏನು ತುಪ್ಪದ ಗುರು ಅವ ನೇಯ್ತ ಗುರು ಚಿಕ್ಕಿಗೊಂತನ ಖಾಲಿ ಪೂರ ಮಟಾಶ್ ಮಂತದೆ ಬುಕ್ಕ ಅದು ಅಕ್ಲೆ ಆಣ ಕೊಡಿತಾಗ್ಲಿ ಬಂತನು ನಲ್ಲ ಉಂಡು ಒಂಚೂರು ಖಾಲಿ ಮಲ್ತದೆ ಒಂಜಿ ಈತಿತ್ತು ಪಾಡು ಒಂದು ತಿನ್ಪೆ ಅನ್ನು 4 ರೊಟ್ಟಿ ತಿಂತೆ ನೀತ್ತು ನಿಂಗೆ ಕೊರಿಯ ಕೂಡ ಜಾಸ್ತಿ ಅಂತ ತಿನ್ಪೆ ಪಂಡ ಒಂಥರ ಟೇಸ್ಟ್ ಸೋಕಾಬುಂಡು ಅಂಚ ಬುಕ್ಕೊಂದೊಂಜಿ ಬೊಳ್ಳಿದ ರಿಂಗ್ ಹೆಂಗೆ ಅಕ್ಕ ಕೊಡ್ತಾಳೆ ನೈಲ್ ಪಾಲಿಶ್ ಪೂರ ಹೋಗುಂಡು ಅರ್ಧ ಮಾಡ್ದಂಡು ಹಿಡ್ದು ಕಂದೊಂಜಿ ಕೊಡ್ತಾಳೆ ಕೈಗೆ ಕಟ್ನು ಇನ್ನು ಮಾತ್ರ ಹಿಂಗೆ ಕರೆಕ್ಟೇ ಅವನೇ ಹೆಂಗೆ ಇಟ್ಟು ದಾಲ್ ದೀಡೊಂಜಿ ಬೋರ್ ಇಪ್ಪು ನಾವು ಅಂಡ್ ಕೈಟ್ಟು ನುಂಡದ ಅವು ಒಂಜಿ ಬಲ್ಲು ನಿಂಚೆ ನೇನು ಒಂದು ಗಡಿ ಆಯ್ತದೈತೆ ನೂಲು ಅವು ಯಾಕಡೆ ಕುಂಟು ಜಕ್ಕನಾಗ ಇನ್ನು ನೂಲು ಬಿಡ್ತಾನ ಒಂದೊಂಜಿ ಅರಟ್ಟೆ ಅವನೇ ಹೆಂಗೆ. ಸೊ ಅಂಚ ತುಕ ನಾನು ಸುದೇವರಿಕ್ ಈ ಜನ ತೋಟ ಕೊಡೆ ಎಲ್ಲ ಪಾಲಿತಂಡು ಲಾಗ್ನ ಕಂಟಿನ್ಯೂ ಅಂತ ಇತ್ತೆ ಅಂಜಿ ಕನ್ನಡನ ಸ್ಟಾರ್ಟ್ ಮನ್ಪೆ. ಸೊ ಅಂಚ ಇತ್ತೆ ಇದೀಗ ನೇನು ಅಂತವೆ ಬೊಕ್ಕ ಮಿನಿ ಕಂಟಿನ್ಯೂ ಅನ್ಪೈತೆ ಕನ್ನಡಗೆ ಜೋರು ಪಾತೆರಡು ಪಂಡ ಸೇಮ್ ಲಾಗ್ ಹಾಕೊಂಡು ಬಟ್ ಇನ್ನಿ ಸ್ಟಾರ್ಟ್ ಮನ್ಪನ ಆತಿ ಬೊಕ್ಕ ಹೆಂಗೆ ಸಂಡೇ ಮಾತ್ರ ಜಾಸ್ತಿ ಫ್ರೀ ತಿಕ್ಕು ಅಂಚೆ ಇನ್ನೇ ಸ್ಟಾರ್ಟ್ ಮನ್ಪಗ ಬಂದಾಂಡು ಬೊಕ್ಕ ದಿನ ತೂಂದುಗುಲುಂಡ ಏನು ಚಾನಲ್ ಕ್ರಿಯೇಟ್ ಮಂತದ್ದು ಸುಮಾರು ಟೈಮ್ ಅಂಡ್ ಬೊಕ್ಕ ಇಟ್ಟು ಇಂಟ್ರೆಸ್ಟೇ ಬರ್ಬೋಜಿ ಬೊಕ್ಕ ಫೇಸ್ಬುಕ್ ಒಂಜಿ ಚಾನಲ್ ಮಲ್ಪೊಡುಂದುಲ್ಲೆ ಟೈಮ್ ಇಜ್ಜಿಂಗ್ ಬಟ್ ಮಲ್ಪೊಡುಂದುಲ್ಲೆ ಬಟ್ ಐನ ಐಡಿಯಲ್ ಹಿಂಗೆ ಗೊತ್ತುಜಿ ಪಂಡ ಒಂಚೂರು ಕಷ್ಟ ಉಂಡು ಫೇಸ್ಬುಕ್ ಎಂಕ್ ಕಷ್ಟ ಉಂಡು ಇನ್ನು ಸಿಸ್ಟಮ್ ಪ್ರೊಸೀಜರ್ ಮತ್ತು ಹಿಂಗೆ ಆತ ಗೊತ್ತುಜಿ ಎಂಚ ದಾನೆ ದಾತ ಬಂತ ಅಂಚ ತೂಡು ನಾನು ದಾದಂದು ಫೇಸ್ಬುಕ್ಕದ ಇದು ಸದ್ಯ ಕನ್ನಡನ ಒಂಚೂರು ಲಕ್ಕ ಅವಡು ತುಕ ಕೀರ್ತಿ ಸುಬ್ರಹ್ಮಣ್ಯ ಅಂದೇ ಪಾಡ್ತಿದ್ದೋಜು ನೆಕ್ಸ್ಟ್ ಲಾಗ್ ಡೇ ಅಂತ ಅನ್ಪೆ ಲಾಗ್ ಪಾಡ್ದಿಪ್ಪೆತ ಬುಕ್ಕ ಏನು ನೆಟ್ ಒಂಜಿ ಪೋಸ್ಟ್ ಮಂತಿಪ್ಪೆ ತುಳು ಲಾಗ್ ಚಾನಲ್ ಅವರ ತೂಂಡ ಅವರ ಸಬ್ಸ್ಕ್ರೈಬ್ ಮಂತದ್ದು ಮನಸ್ಸಿತ್ತಂಡ ಫೋರ್ಸ್ದಲ್ಲಿಜ್ಜಿ ಮನಸ್ಸಿತ್ತಂಡ ಸಬ್ಸ್ಕ್ರೈಬ್ ಮಂತ್ ಬಲಿ ಓಕೆ ಲಾಗ್ ತಗೊಂಡಿಪ್ಲೆ ಸಬ್ಸ್ಕ್ರೈಬ್ ಮಂತದ್ದು. ಸೊ ಐಟ್ಲ ಸಪೋರ್ಟ್ ಇಪ್ಪಡೆ ಬುಕ್ಕ ಸೇಮ್ ಕಂಟೆಂಟ್ ಪಾಡುಜಿ ನಾನು ನೈಟ್ ಒಂಜೊಂದು ದಿನ ಪಂಡ ಒಂಜಿ ದಿನ ಎಟ್ಟು ಲಾಗ್ ಒಂಜಿ ನೈಟ್ ಲಾಗ್ ಅಂತ ನಂಚೆ ಪಾಡ್ಬೆ ಬುಕ್ಕ ಅವೇನು ಅಂದಿ ಇತ್ತೆ ಅವ ಹಿಂಗೆ ಹಾಕೊಂಡು ವರ್ಷ 300 ಸಬ್ಸ್ಕ್ರೈಬರ್ ಇತ್ತು ನನ್ನ 300 ಸಬ್ಸ್ಕ್ರೈಬರ್ ಮನ್ಪಡಂಡು ಎತ್ತು ಬಂಗೊಂಡ ಅದನ್ನು ಅದು ಇತ್ತೆ ಅವನುಂಡು ಡಿಲೀಟ್ ಮನ್ಪನಾಗ ವ್ಯೂಸ್ ಡೌನ್ ಉಂಡತ ಪಸತ್ ಕ್ರಿಯೇಟ್ ಮನ್ಪಗ ಅನ್ನಾಂಡು ಬಟ್ ಇತ್ತೆ ಅವೇ 300 ಅಲ್ಲ ಇತ್ತನದ ಇನ್ನೇ ಕಂಟಿನ್ಯೂ ಮಂತದಲ್ಲಿ ಅವನುಂಡು ಇಪ್ಪಡು ಡಿಲೀಟ್ ಅಂತ ಆತ ನಾನು ಓವರ್ ಥಿಂಕ್ ಮಂತದ್ದು ದಾಲ ಸುಖಜಿ ಬಟ್
ಇತ್ತೆ ಹೊಸತ್ತು ಕ್ರಿಯೇಟ್ ಮಾಡ್ತಿದ್ದಾಯ್ತಾ ಐನು ಮುಂದುವರ್ಸಾಗ ನಮ್ಮ ಹೇ ಗೈಸ್ ನಾನು ಕುಕ್ಕುದ ಉಪ್ಪು ಉಂಚಿ ಮಂತದೆ ಮಧ್ಯಾಹ್ನ ಗೊಂಡ್ರ ಚೂರೆ ಮಂತದ್ನ ಒಂಚೂರು ಕುಕ್ಕುಲ ಪುಳಿ ಉಂಡೈಕ್ ಒಂಚೂರು ಸಕ್ಕರೆ ಪೂರ ಪಾಡ್ದು ಮಂತನ ಇಂಚೆ ಕೊರ್ತಿಗೆ ಅಮ್ಮ ಸಕ್ಕರೆ ಪಾಂಡ ತಿನ್ಪುಜೀರು ನೆರಪೇರು ಇಂಕ್ ಸಕ್ಕರೆ ಪಾಂಡ ಒಬ್ಬಕ್ಕೆ ಪುಳಿಟ್ಟು ತಿನ್ರೆ ಆಪುಜ ಈಗೇನು ಸಕ್ಕರೆ ಪಾಡ್ದು ಮಂತನ ಇಂಚ ಈತ್ ರೆಡಿ ಮಂದಿತ್ತೆ ನಾನು ಒಂದು ಪುನ್ನೆ ತೂನಗ ಆಸೆ ಆಪುಂಡು ಬೊಕ್ಕ ವಾಪಸ್ ಮಸ್ತ್ ಉನ್ಪೇನು ಉಂಡು ದಾಯಕ ಪಿರ ಬಡ ಆಪುಂಡು ಪಂಡ ಉಪ್ಪುಂಚುಂಡ ಬೇಕತ್ತ ಬಡ. ಹಲೋ ಗಾಯ್ಸ್ ಏನಿತ್ತೆ ಮಧ್ಯಾಹ್ನ ಮನಸ್ ಮಾತ್ರ ಅದು ಇತ್ತೆ ಅಂಗಡಿ ಬಿದ್ದಾಡ್ನ ಬೊಕ್ಕ ಬಯ್ಯ ಒಂದು ಬತ್ತುಂಡು ಮಸ್ತ್ ಬಯ್ಯಾಂಡ ಬರ್ಸ ಶುರು ಆಪುಂಡು ಅಂಚೆ ಇತ್ತೇನೆ ಬಿದ್ದಾಡ್ನ ಒಂಚೂರು ದೊಂಬುಂಡಿತ್ತೆ ಒಂಚೂರು ತರಕಾರಿ ಯಾರಿತ್ತು ಕಮ್ಮಗೆ ಬಚ್ಚಿ ತಿಂಡ್ರ ಪುಗ್ಗ್ಯಾರ ಹುಡುಗಿ ಕೊಂಚ ಇನ್ನದ ಪತಾಡತ್ತೆ ಜೊತೆ ಬಿದ್ದಾಡ್ನ ಬೇಟಿಗೆ ತುರಿಯನ್ ಬತ್ತಿ ಬುಕ್ಕಲ್ಲ ಹೋಗಿ ಗಂಡಿ ನೆಂಪು ಆಪುಂಡ ತುಪ್ಪೆ ಹೇಗಾಯ್ತು ಏನಿತ್ತೆ ಪೇಟೆ ಹೋದತ್ತೆ ನಾನು ಪೋಡಾಯಿನ ಅಂಗಡಿ ಕ್ಲೋಸ್ ಇತ್ತು ಸೊಂಚ ಸುಮಾರು ದೂರ ಹೋದು ಬಂದಾಗ ಮಸ್ತ್ ಲೇಟ್ ಅಂಡ್ ಬಯ್ಯನೇ ಅಂಡ್ ಅರ್ಜೆಂಟೇನೆ ಅಂಡ್ ಸೊಂಚ ಅಂದೆ ತರಕಾರಿ ಬುಕ್ಕ ಸೋಪು ಮತ್ತು ಕುಂತಿತ್ತೆ ಹೇಗಾಯ್ಸ್ ಏನು ಅಂಗಡಿ ಮತ್ತು ಹೋದತ್ತೆ ಬಿಲ್ಲು ಮಸ್ತ್ ಅಂಡ್ ನನ್ನ ದುಡ್ಡು ಪೂರ ಮುಗಿಪುನವೇ ಅಂಡ್ 252 ಅಂಡ್ ಒಂಚೂರು ಚೂರು ತರಕಾರಿ ಬುಕ್ಕ ಒಂಚೂರು ಸಾಮಾನು ಮತ್ತು ಕೊಂತರಿತಾನೆ ಒಂಜಿ ಅಕ್ಕ ಪರ್ಸ್ ಕೊಡ್ತಾನೆ ಇಂಕ್ ಒಂಚ ಚೂರು ಕೊಂತೆ ಮನೋಲಿ ಬೀಟ್ರೂಟು ಕಾಯಿ ಮುಂಚಿ ಕ್ಯಾರೆಟ್ ತವತ್ತೆ ಅಂದು ಬುಕ್ಕ ಕ್ಯೂಟಿ ಸೋಪ್ ಪಪ್ಪಾಯಿದ ಏತಪ್ಪ ಏತಂದು ಗೊತ್ತೊಂದಿಚ್ಚಿ ಇದಕ್ಕೆ 28 ರೂಪಾಯಿ ಒಂಜೆಗೆ ತುಂಬ 25 ಇತ್ತಂಡು ಇತ್ತು 28 ಆತನ ಬುಕ್ಕ 10 ರೂಪಾಯಿದ ಎಂಕ್ ಭಾರಿ ಮರ್ಲು ಬೇತೆ ಬೇತೆ ನಮೂನೆತ ಸೋಪ್ ಕೊಂತಾರೆ ಪುನ ಕುಂಟಾಡ್ದು ಬಂಡ ಪರಿಮಳ ಹೆಂಚುಂಡು ಮಣ್ಣು ಹೆಂಚು ಪೋಪುಂಡು ಒಂಜಿ ತೂತು ಕೊಂತಾರೆ ಪುನ ದಿನವಲ್ಲ ಒಂಜಿ ಟ್ರೈ ಮಂತಂಪೆ ಬುಕ್ಕ ಒಂಜಿ ಪೆಪ್ಸೋಡೆಂಟ್ ಕಾಲ್ಗೇಟ್ ಒಂಜಿ ಪತ್ತೆ ಅದಕ್ಕೆ ಒಂಚೂರು ಕಡಿಮೆ ತೋಚುಂಡು ಅಂಚ ಕಡಿಮೆ ಉಂಡ ಈಗ ಕೈ ಹೊಡ್ ನಾನು ಅಮ್ಮಕ್ಕಳು ಒಂದೇ ಇರ್ತಲಿ